ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಸೌಖ್ಯ ಅಂದಿರ್ತದೆ. ಇನ್ನು ಸಂಡೇ ಅಂಚ ಎಲ್ಲೇ ಕಾಲೇಜ್ ಸ್ಟಾರ್ಟ್ ಇಪ್ಪು ಬಂದಾಪುಂಡು ಅಂಚ ಗೊತ್ತು ಚೀದಾದಂದು ಅಂಚ ಇಪ್ಪು ಬಂದಾಪುಂಡು ಏತು ದಿನ ಅಂತ ರಜೆ ಬರ್ಪುನಂತ ಅಂಚ ಏನಿಲ್ಲ ಲಾಗ್ ಮಲ್ಬೇಕು ಬಂದಾಂಡು ರಜೆ ಇಪ್ಪನಾಗ ಡೈಲಿ ಲಾಗ್ ಮಲ್ತು ಪಾಡೊಂದು ಇಪ್ಪು ಈ ಚಂಡನೇನ ಲಾಗ್ ಬೂರೊಂದು ಇಪ್ಪು ಜೊತೆ. ಸೊ ಕಾಲೇಜ್ ಇಪ್ಪನಾಗ ಕಾಲೇಜಿಂದಾಂಡು ರಜೆ ಇಪ್ಪನಾಗ ಮಂತ್ ಜನ ಒಕ್ಕಡೆದಾಯಿ ఒక ಯೂಟ್ಯೂಬ್ ಚಾನಲ್ ಆಗ ಲಾಗ್ ಪಾಡು ಒಂದಿಪ್ಪುಡು ಬಂದ ಒಂದಿಪ್ಪುಡು ಬಟ್ ಅವರವರ ಕಂಟೆಂಟ್ ಇಕ್ಕೋಜಿ ನಮಗೆ. ಬಟ್ ಕಂಟೆಂಟ್ ಇಪ್ಪು ದಯಬಣ್ಣ ಏನು ಚಾಲೆಂಜಿಂಗ್ ವೀಡಿಯೋ ಮಂತ್ಜಿ ಕಂಟೆಂಟ್ ತಿಕ್ಕೊಂಡು ಏನು ಚಾಲೆಂಜಿಂಗ್ ವೀಡಿಯೋ ಮಂತ್ಜಿ ತಾಯಿ ಐನು ಮಂತದನ ಕಂಟೆಂಟ್ ಇತ್ತು ತಿಂಕ್. ಸೊ ಒಂಜಿ ಐನಾಜಿ ಚಾಲೆಂಜಿಂಗ್ ವೀಡಿಯೋ ಉಂಡು ಮನ್ಪುಕ ನೆಕ್ಸ್ಟ್ ಏನು ನೆಕ್ಸ್ಟ್ ಅಂದೆ ಪನೋದಿಲ್ಲ ದಯಬಣ್ಣ ನನ್ನ ಸಂಡೇ ಪುರ ಬನ್ನಾಗ ದಾಲ ಕಂಟೆಂಟ್ ಇಜ್ಜಂಟ ಇತ್ತೆಂತು ರಜೆ ಆಗ್ತದೆ ಅದನ್ನು ಪಾತಿರುಲಿ ಸಂಡೇ ಅದನ್ನು ತಿಕ್ಕನಾಗ ದಾಲ ಕಂಟೆಂಟ್ ಇಜ್ಜಂಟ ಐನೇ ಮನ್ಪಲ್ಲಿ ತಗೊಂಡತಿ ನಾನು ಬಾಕಿ ಬಿಡ್ತೀನ. ಸೊ ಮನ್ಪಂದೆ ಕುಲ್ಲುಜಿ ಅಂಚ ಮನ್ಪುಡು ಅಂಚ ಇನಿ ಲಾಗ್ ಸ್ಟಾರ್ಟ್ ಮಾಡ್ತಾನೆ ಚಾಪುರ ಬರ್ತು ಬೇಲೆ ಮಲ್ತ ಬೇಗ ಬೇಗ ಅಂಡು ಯಾನ್ ದಾಯಿ ಬಂಡ ಬೇಗ ಬೇಲೆ ಮಲ್ತದ್ದು ಕುಲ್ಲುನ ಬಂಡ ಅಂಚ ನಮ್ಮ ಅದನ್ನು ಪನ ಒಂದಿಪ್ಪೇರು ಬೇಲೆ ಮಲ್ತು ಕುಲ್ಲೋಡು ಪನ ಒಂದಿಪ್ಪೇರು ದಾದ ಇಲ್ಲದ ಬೇಲೆ ಸರ್ ಮುಗಿತ್ತನು ಬುಕ್ಕ ರಗಾಲಿಪ್ಪು ಜತ ಬಂದು ಐಕ್ಯಾನು ಬೇಲೆ ಏನು ಪಲ ಮನ್ಪುನ ಬೇಲೆ ಅದು ಕುಲ್ಲುದೆ ಬಂದು. ಸೊ ಈ ಜನ ಅಲ್ಲಲ್ಲಿ ಬಾಕಿ ಪುನ್ನತ ಅಂಚ ಇತ್ತೆ ಬೇರೆ ಪೋನಾಗ ಒಂಜಿ ಬೇಲೆ ಕೊಡ್ತು ಬರ್ತೀರಿ. ಸೊ ಬನ್ನಾಗ ಆ ಜನ ದಾದ ಅಂತ ಇಂತ ಅಂಟ ಲಾಗ್ ಮಲ್ತು ಐತೆ ಅಂಟ ಬುಕ್ಕ ಬೇರೆ ನೆರ್ಪೇರು ಸುರುಕು ಇಲ್ಲದ ಬೇಲೆ ಮಲ್ತನು ನನ್ಪೇರು ಅಂಚ ಒಂದು ಬಾತ್ರೂಮ್ ಟಾಯ್ಲೆಟ್ ದಿಕ್ಕೆರ ಪಂಡು ದೋತಿರು ಅಂಚ ಐಕೆ ಪೋತು ಜಾನು ಲಾಗ್ ಕಂಟಿನ್ಯೂ ಅಂತೆ. ಸೊ 500 ಮುಗಿತ್ತೊಂದು ಬೇನ ಬುಕ್ಕ ತಿಕ್ಕುವೆ ದಾಲ ಕಂಟೆಂಟ್ ಇಜ್ಜಿನಿ ತೂಕ ದಾತ ತಿಕ್ಕೊಂಡು ಬಂದು ಗೈ ಸಾಂಡು ಬಾತ್ರೂಮ್ ಟಾಯ್ಲೆಟ್ ಮಾತ್ರ ತೆಕ್ಕದು ಅಂಚ ನಾನು ಒಂಚೂರು ಬುಕ್ಕ ಕಜ್ ಮಾಡ್ನ ದಾಲ ಕಜ್ಬುಗ ದಾಲ ಇಜ್ಜಿ ಟೊಮೆಟೊ ಮಾತ್ರ ಇಪ್ಪನ ಅಂಚ ಟೊಮೆಟೊ ಸಾರು ರಪ್ಪ ಆಪುನ ತಾಯಿ ಕೊಂಜಿ ವನಸ ಉನ್ಯರಾನಾಗ ಮಂತಂಡ ಹಂಡ ತಾಪಂದು ಒಂಚೂರು ಬುಕ್ಕ ಅನ್ನ ಐತೆ 10 ಗಂಟೆ ಐನತಿ ಅಂಚ ದಾಲ ಕಂಟೆಂಟ್ ಇಜ್ಜಿ ಇನ್ನಿತ್ತಲೇನು ತೆರೆ ಇಟ್ಟಿದ್ದನ ಒಂದು ಇತ್ತೆಂಚೆಂಚೆನ ಅಂಡು ಮರ್ರೆ ಶೀ ಯಾನು ಹೇರ್ ಬ್ಯಾಂಡ್ ಪಾಡ್ದಿನ ಐನು ಪಾಡ್ದನ ಅಂಚ ಯಾನು ಕಾಲೇಜ್ ಪೋನ ಪಾಡುವೆ ಬಟ್ ನಾ ಇಪ್ಪುಜಿ ಇಂಚ ಪಾಡ್ದು ಇಡೀ ರಬ್ಬರ್ ಬ್ಯಾಂಡ್ ಪಾಡ್ದು ಬಿಡ್ಪುನ ಅಂಚ ಅಮ್ಮಲಜ್ಜಿರು ಅಂಚಿ ಏನು ಪಂಡೆ ತಮ್ರಣಿ ಅದು ಥೆರಪಿ ಉಂಡು ಬಂದು. ಸೊ ಯಾನು ಇನ್ನು ಬಂತು ನೆಜ್ಜಿ ದಯ ಬಣ್ಣ ವೀಡಿಯೋ ಲೆಂದಿ ಆತುಂಡು ಆತಿತ್ತುಂಡು ಪಂಡ 15 ನಿಮಿಷ ಆಯ್ತು ಆತಿತ್ತುಂಡು ಅಂಚ ಏನು ಪಿರ ಪಂಡ್ರ ವೆಜ್ಜಿ ಬುಕ್ಕ ಪಿರ ಲೆಂದಿ ಆಪುಂಡು ಬಂದು ಏನು ಪನ್ಯಾರ ವೆಜ್ಜಿ ಅಂಚ ತೂಕ ಇನಿ ಟೈಮ್ ತಿಕ್ಕನ ಪನ್ಪೆ ಬುಕ್ಕ ಇನಿ ಕೂಜಲು ಸ್ಟ್ರೈಟ್ ಮನ್ಪೊಡು ಒಂದು ಹೊತ್ತು ಮುನ್ಪ ಮಾತ್ರ ಏನ ಸಬ್ಸ್ಕ್ರೈಬರ್ನ ಪಂತೇರು ಅದು ಪಂಡ ಏನ ಸಬ್ಸ್ಕ್ರೈಬರ್ಲ ಪಂತೇರು ಕೂಜಲ್ ಕಟ್ ಮನ್ಪೊಡು ಬಂದು. ಸೊ ಕೂಜಲ್ಲ ಕಟ್ ಮನ್ಪೊಡು ಕೂಜಲ್ ಕಟ್ ಮಂತದ್ದು ಸ್ಟ್ರೈಟ್ ಮನ್ಪೊಡು ಕಾಲೇಜ್ ಶುರು ಆಪುನ ತಾನ ಏನ ಅಪ್ಪಗ ಮಂತ ಇತ್ತೆ ಐತೆ ಮನ್ಪಂಚ ಒಂಜಿ 4-5 ತಿಂಗಳು ಕರಿನ ಅಂದು ಅಂಚ. ಓಕೆ ಗೈಸ್ ನಮ್ಮ ಲಾಗ್ ಕಂಟಿನ್ಯೂ ಮನ್ಪುಗ ನಾನು ಒಂಚೂರು ಚಿಲ್ಲರೆ ದುಡ್ಡುಂಡು ಡಬ್ಬಿ ಓಡೋಡು ಇರ್ತದೆ 100 ರೂಪಾಯಿ ಉಂಡು 20 ಎಪ್ಪನ ಪರ್ಸೆಡ್ ಎಲ್ಲ ಸೈಡ್ ಇತ್ತಂದ್ರೆ. ಸೊ ಚಿಲ್ಲರೆ ಇತ್ತಂದ್ರೆ ರಪ್ಪ ಖರ್ಚಾಪು ನೋಟ್ ಇತ್ತನ ಅದ್ರ ಈಗ ಖರ್ಚಾಪಿದ ಚಿಲ್ಲರೆ ನಡ ಇತ್ತಂದ್ರೆ ರಪ್ಪ ಖರ್ಚಾಪು ಬಂದು ಸೀದಾ ಕಾಲೇಜ್ ಬರೋ ತುಂಬ ಡಬ್ಬಿ ಕೊಟ್ಟನೆ ಚಂಟ ಅವು ಪಾನಿಪುರಿ 260 ಇಂಚೆಲ್ಲ ಖರ್ಚಾಪುಂಡು ಅದು ನೋಟ್ ಇತ್ತಲ್ಲ ಖರ್ಚಾಪುಂಡು ಬಟ್ ಐನು ಖರ್ಚನ ಪೇರ ಒಂಚೂರು ಪಿರವು ಜಾರಪ ನಮ್ಮ. ಸೊ ಚಿಲ್ಲರೆ ಚಿಲ್ಲರೆ ಉಂಡೆ ಏನಟ್ಲ ಪೋಯಿ ನನ್ನೊಂದು ಪೋಪ ಅಂಚ ಒಂಜಿ 110 ಅದನ್ನು ಉಂಡು ಐತೆ ಡಬ್ಬಿ ಪಡೋಡು ಡಬ್ಬಿಗೆ ವರ್ಷಗಾರಿಂಡ್ಲ ಒಂದು ಡಬ್ಬಿ ಫುಲ್ ಆತಜಿ ಕಜೆ ಆತು ಹೋತನು ಇನ್ನ ಮಸ್ತ್ ದುಡ್ಡು ಪಾಡ್ರಾಪಜಿ ಚೂರೇ ಪಾಡ್ರಪ್ಪನ ಈ ದುಡ್ಡು ಧರ ಬ್ಯಾನ್ ಆತ ಜೊತ ನಾನೊಂಚೂರು ಸಮಯ ಟೈಮ್ದ ನಾಪುನ ಒಂದಿತ್ತನದ ನೋಟು ಬಂದು ಹಿಂಗೆ ಗೊತ್ತುಜಿ ಐನೋದಿದವ ಆಯ್ತದವ ಇರ್ನೋದಿದವ ಅದನ್ನು ಹಿಂಗೆ ಗೊತ್ತುಜಿ ಸರಿ ಕಟ್ಟ ಸ್ಟೇಟಸ್ ಪಾಡ್ನಾಗ ಮಾತ್ರ ಅವ್ರ ನೆನಪು ಶೇ ಎನ್ನ ಸೇವಿಂಗ್ಸ್ ನಿಕ್ಲ ಮಲ್ಪ್ಲೆ ಏನು ಕರೆನೆಲ್ಲ ಆಗೋದಿಲ್ಲ ಬಂತೆ ಸೇವಿಂಗ್ಸ್ ಮನ್ಪ್ಲೆ ಒಂದು ಡಬ್ಬಿನ ಕೊಯ್ಯಿಂದ ಒಂದು ಅರ್ಧ ಇಂಜಿನಾಗ ಫುಲ್ ಇಂಜು ನೋಡಿ ಏತ್ವಂಗಣ್ಣ ಡಬ್ಬಿ ಇಂಜು ನೋಡಿ ಮುಟ್ಟು ಕಾಪ್ಲೆ ಚೂರು 40 ಅಂಡು ಅವು ಡಬ್ಬಿದ ಮುಚ್ಚಳ ಒಂದು ಅದು ಅಗ್ಗೆಲ್ಲ ಇಜ್ಜತ ಅಂಚ ಜಾಸ್ತಿ ಪಾಡ್ರಾಪಜಿ ಅಂಚ ಒಂಜೊಂಜೆ ನೋಟು ಪಾಡೋಡತ್ತಿ ಅವಳ ಅನ್ಕೋ ಇತ್ತು ಒಂದೆರಡು ಸಪೋರ ಇತ್ತನು ದುಡ್ಡು ಮುದ್ದೆ ಅಂತನೇ ದಲ ಪನೋರ್ಜಾವ ಏನ ದೇ ಇತ್ತು ಮುದ್ದೆ ಅಂತಲ್ಲ ಆತ ನುಗ್ಗುಜಿತುಲಿ ಫುಲ್ ಅಂಡ ಅಂದು ನೀ ಓಪನ್ ಕೂಡ ಅವು ಅಂಚೆ ನೋಟು ಪೂರ వంట ಅಂಚನಿ ಕಾಯಿನ್ వంట ಏತು ಪಾಡೋಡು ಸುಮಾರು ಪಾಡೋಡು ಹಾಕೊಂಡು ಒಂಜಿ ಈತಾತಿತ್ತೆ
ಇತ್ತು ನನಗೆ ಈತ ಫುಲ್ ಅನಗ ನನಗೆ ಕಾಯಿನ್ ಮಾಡೋಡು ಫುಲ್ ಅನಗ ಒಂದು ಲೆಚ್ಚಿ ಇದು ಫುಲ್ ಅನಗ ಎನಕ್ಕೆ ತುಜ್ ಪಾಪ ಏತು ದುಡ್ಡು ಆತನ ಬಂದೆ ಈತ ಮಲ್ಲ ಬಾಕ್ಸ್ ಕೇತು 20-30 ರೂಪಾಯಿ ನಿಂಗೆಲ್ಲ ಸೇವ್ ಮನ್ಪಲಿಂತಾನೆ. ಸೊ ಗೈಸ್ 110 ರೂಪಾಯಿ ಡಬ್ಬಿಗೆ ಬಂಡು ಅಂಚ ನನ್ನ ಖರ್ಚು ಅನ್ಪೇರ ಅಪ್ಜಿ ಇಕ್ ಪೋಯ್ ಬುಕ್ಕ ಅಂಚ ನಮಕ್ ಒಂಚೂರು ಮನಸ್ಸು ಕೊಡು ಸೇವಿಂಗ್ಸ್ ಮನ್ಪೇರ ಬುಕ್ಕ ಐಕ್ ಪಾಡ್ನ ಐಕ್ ಪಾಡೋಡು ಲಾಪನ ಖರ್ಚು ಅನ್ಪೋಡು ಲಾಪನ ಇಂಕ ಅಂಚನೆ ಒಂದಿತ್ತು. ಸೊ ಇತ್ತು ಒಂಚೂರು ಸೇವಿಂಗ್ಸ್ ಕಲ್ತೊಂದೆ ತುಂಬ ತಿಜ್ಜಂಡು ಯಾನ ಜಿಲ್ಲಡಿಪ್ನಾಗ ತಾರ ಮರ ಖರ್ಚು ಅಂತ ಇಂತೆ ಇತ್ತೆ ಒಂಚೂರು ಅವು ನಮಗೆ ಪರಿಸ್ಥಿತಿಲಿ ಮತ್ತೆ ಕಲ್ಪಾಪುಂಡು ಸೇವಿಂಗ್ಸ್ ಮನ್ಪೇರ ಮತ್ತ ಅಂಚ. ಸೊ ನಿಕ್ಲ ಮಲ್ಪಲೆ ಇಪ್ಪಾಗ ಅನ್ನ ಯೂಸ್ ಆಪುಂಡು. ಸೊ ನಮ್ಮಟ ಹೊರವ್ರ ದುಡ್ಡೇ ಇಪ್ಪಿಚದ ಅಪ್ಪಾಗ ಮತ್ತು ಯೂಸ್ ಆಪುಂಡು ನಿಕ್ಲ ಮಲ್ಪಲೆ ಕೈಸ್ ಅಮ್ಮ ಬತ್ತಿರು 120 ರೂಪಾಯಿ ಎಂದೆ ತೊನೆತೆ ಇಂದು ತರ್ಪನ ಒಂದು ಕೆತ್ತಿ ಅಂತೀರು ಆಜಿ ಇದಕ್ಕೆ ಒಂದು ಅಂತಿರ್ತಲಿ ಮಸಾಲ ಕಡಲೆ ಎತ್ತುಂಡು ನೆಟ್ಟು 100 ಗ್ರಾಮ್ಸ್ 20 ರೂಪಾಯಿದ. 1 ಅವರ್ ಲೇಟರ್ ಯಾನ್ ತೋಟ ಬತ್ತದು ಪೋಂದುಲೆ ಮೊಬೈಲ್ ಪೋಂದತ್ತೆ ಗಂಟೆಡು ಯಾನ ಅಮ್ಮ ಒಂದರ ಬಂದಿದ್ದು ನಾಡು ಪೋಂದತ್ನ ಅಂಚ ಅಮ್ಮ ಅವ್ರಲ್ಲ ಇಜ್ಜಿರು ಅಪ್ಪಿತಿಲ್ಲ ಪೋತೀರ ತೋಟ ಬತ್ತೀರ ಅದೊಂದು ಗೊತ್ತಿಜಿ ಅಂಚ ಅಮ್ಮ ನಾಡು ಒಂದತ್ನ ಸುನಾಗ ಅಮ್ಮ ಇಜ್ಜೇರು ಸೊ ಯಾಕಡೆ ಲಾಗ್ ಮಂತದಿ ಆಯ್ಜಿ ಲಾಗ್ ಮಾಡ್ತಾರೆ ಕಜಿಪ್ಪು ಮಂತು ಇಂತೆ ಇಂಚ ರಗಳೆ ಒಂದೊಂದು ಒಂದು ತೀರ್ತು ಇತ್ತೆ ಇಂಚ ನೈತ್ತಲ ಸೆಕೆಲ್ಲ ಒಂದೊಂದು ಸೋಪೋಯ್ ನಮ್ಮ ದೋಸೆ ಅನ್ಕ ಬಲ್ಪದ ದೋಸೆ ಅನ್ಕ ದೋಸೆ ಮತ್ತು ನೀರು ಟೊಮೆಟೊ ಸಾರು ಗೈಸೆ ನಾ ವನಸ್ ಮತ್ತಾಂಡು ಅಮ್ಮ ಆಪಿತಿಲ್ಲಡಿ ಕೂತಿರಲ್ಲ ಪಾತಿರ್ನಾಗ ಎಂಡಿತ್ತೆ ಅಂಚ ವನಸಾಂಡು ಬಂಜಿ ಫುಲ್ ಉರಿಯೋದುಂಡು ಅದು ಬಂಡ ಕಾಯಿ ಮುಂಚೆನು ಮಸ್ತ್ ಪಾಡಿ ಅವು ಖಾರ ಉಂಡು ನಿಂಗೆ ಗೊತ್ತೇ ಇಜ್ಜನ್ ಮಸ್ತ್ ಖಾರ ಇತ್ತು. ಸೊ ಉರಿಯೋದುಂಡು ಫುಲ್ ಅಂಚ ಬತ್ತಿರಮ್ಮ ಅಂಚ ಎಂಕ್ರ ನಾ ಒಂಚೂರು ಇದು ವೀಡಿಯೋ ಎಡಿಟಿಂಗ್ ಮನ್ಪಿರಂಡು ಕೋಡೆದ ಅಂಚ ಎಲ್ಲೇ ಪಾಡಿಡತ್ತ ಅಂಚ. ಓಕೆ ಗೈಸ್ ವಿಡಿಯೋ ಕಂಟಿನ್ಯೂ ಅನ್ಪೆ ತೊಗೊಂಡಿಪ್ಲೆ ಲಾಸ್ಟ್ ಮತ್ಲ. ಸೊ ಗೈಸ್ ಯಾನು ಹೇರ್ ಕಟ್ ಮನ್ಪುಡು ಅಂತದೆ ಸಬ್ಸ್ಕ್ರೈಬರ್ಲ ಬಂದಿತ್ತಿರ್ಬೇಕು ಯಾನ ನೆನಪೈತೆ ಕಾಲೇಜ್ಲ ಸ್ಟಾರ್ಟ್ ಆಡತ್ತ ನನ್ನ ಕಟ್ ಮನ್ಪುಡು ಬಂದು. ಸೊ ಹೇರ್ ಕಟ್ ಮನ್ಪುಡು ಅಂಚನೆ ಸ್ಟ್ರೈಟ್ಲ ಮನ್ಪುಡು ಫ್ರಂಟ್ ಮಾತ್ರ ಬುಕ್ಕ ಏನ ಮುಲು ಫ್ರಂಟ್ ಮಾತ್ರ ಬುಕ್ಕ ಏನು ಸ್ಟ್ರೈಟ್ ಮನ್ಪುಜಿ ಇಟಿ ಕೂಚಲ್ ಅಂಚ ಏನಕ್ಕ ಒಂಜಿ ಸ್ಟ್ರೈಟ್ ಮನ್ಪುಡು ತೋತೆಲ್ಲ ಅಂಚ ಇಟ್ಟಿ ಸ್ಟ್ರೈಟ್ ಮನ್ಪುಡು ಬಂದು ಸೀರಮ್ ತಗೊಂಡೋದಲ್ಲ ಅವಲ್ಲಿಗೆ ನನ್ನ ಫ್ರೆಂಡ್ ಗಿಫ್ಟ್ ಕೊಡ್ತೀನ ಅಂಚ ಐನು ಕೊನೆಯರಲ್ಲಿಗೆ ಬಾಕಿತ ಲಗೇಜ್ ಮಸ್ತ್ ಇತ್ತೇನೆ ಅಂಚ ನೆನು ಕೊನೆಯರಲ್ಲಿಗೆ ಮರತುಕೊಂಡದ್ದು ಅದೊಂದು ಗೊತ್ತಿದ್ದಿ. ಸೊ ಮುತ್ತನೆ ಬಿಡ್ದು ಹೋತಲ್ಲ ಏನೊಂದು ಚಾನ್ಸ್ ಅಂಚ ನಮ್ಮ ಇತ್ತೆ ಕೂಜಲ್ ಮತ ಕಟ್ ಪಿಚ್ಚ ಹೊಡು ಅಂಚನೆ ಕಟ್ ಮನ್ಪುಡು ಕೂಜಲ್ ಮತ ಅಂಚ ರಪ್ಪ ಏನು ಕೂಜಲ್ ಪಿಚ್ಚದು ತಿಕ್ವೆ. ಸೊ ಗೈಸ್ ಹೇರ್ ಬಿಚ್ಚದಂಡು ಏನೋಲಂಡ ಐತೆ ಇಂಚೆ ಇಪ್ಪನ ಬತ್ತರನು ಅಮ್ಮ ಒಲ್ಲಡ ಬತ್ತಂಡದ ಪಕ್ಕನಿರುವೆರು ಇಂಚ ಅಮ್ಮ ಅಂಚಿ ಪೋತಿರು. ಸೊ ಅಕ್ಲು ಬರೆಯೋದು ಇಂಕ ಬುರ ಏನೋ ವೇಲೆ ಆಯ್ತಾ ಉಂಡು ದಯಪಂಡ ಉಲ್ಲ ಈ ಥರ ಬರೆಯರ ಅವಡು ಅಂಚನೆ ತಾರೆ ಕೂಚಲ್ ಕಟ್ ಮನ್ಪೇರ ಬುಡ್ಬುಜಿರು ಅವು ನೆಟ್ಟು ಮತ್ತು ತಿಕ್ಕೊಂಡು ಒನ್ನ ಸೈಡ್ ಮತ್ತು ತಿಕ್ಕೊಂಡು ಬಂದು ಸೊ ಅರಿಚಿರು ಅವ್ರು ಬರೆಯೋದು ಪೂರ ಕ್ಲೀನ್ ಮಂತ ಅವಡು. ಸೊ ಎನ್ನ ಬೇಲೆಲ್ಲ ಆದಿಪ್ಪಡು ಅಂಚ. ಸೊ ರಪ್ಪ ಅನ್ಬಿಡು ಎಸ್ ಓಕೆನಾ ಮರ ನೀ ಕಮೆಂಟ್ ಮಾಡ್ತಾರತ್ತ ಪನ್ನಿ ಫಸ್ಟ್ ನೇನು ದಕ್ಕದರ್ಪೆ. ಸೊ ಒಂದು ಯಾನು ಎಲ್ಲೆರಡು ಇಂಚಿ ಒಂದು ಮಲ್ತೊಂದು ಬತ್ತಿಜಿ ಯಾನಿಂಚಿಪ ಸೆಕೆಂಡ್ ಪ್ಯೂರ್ದು ಬುಕ್ಕ ಯಾನು ಸ್ಟಾರ್ಟ್ ಮಂತ್ನ ಅಂಚ ಎಂಗ್ದಾನ ಇಷ್ಟ ಇಂಚ ಮತ್ತು ಬುಕ್ಕ ಇಂಕಿ ಇತ್ತು ಹೇರ್ ಮತ್ತು ಇಷ್ಟ ಅಂಚ ಕಂಟಿನ್ಯೂ ಮಾಡ್ತದ.
ಓಕೆ ಸಾಂಡು ನಿಮಗೆ ಗೊತ್ತಾ ನಿಜಾನೇ ಗೊತ್ತಿದೆ ಇಂಚನೆ ಅಂತ ಗೊತ್ತಿದೆ ಸ್ಟ್ರೈಟ್ ಆ್ಯಂಡ್ ಆಪನೆ ಯಾವತ್ತ ಇತ್ತು ಏನೋ ನಿಜಾನ ಸ್ಟ್ರೈಟ್ ಇತ್ತು ಅವು ಏನು ಬರೋ ಒಂದು 25 ಅಂಚ ಸೊ ಹಾಡು ಸೊ ಸ್ಟ್ರೈಟ್ ಮಂತ್ನ ಸರಿ ಆತಲ್ಲ ಅನ್ನಿಕ್ಕಿಪ್ಪ ನೋಡು ಓಕೆ ಗೈಸ್ ಏನಿತ್ತ ಈ ಒಂಜಿ ವೀಡಿಯೋನು ಇಟ್ಟಿಗೆ ಮಂತದಲ್ಲಿ ವೀಡಿಯೋ ಲಾಂಡ ನಿಕ್ಲಿಗೆ ಇಷ್ಟ ಆದಿತ್ತನ ಒಂಜಿ ಲೈಕ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪರೈತನ ಕಮೆಂಟ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪದೆ ನಮ್ಮ ಚಾನಲ್ ನೋಲಾಂಡ ತೂಂದಿತ್ತನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ನಿಕ್ಲಿಗೆ ಶೇರ್ ಮನ್ಪೆರ ಮನಸ್ಸಿತ್ತನ ಶೇರ್ಲ ಮನ್ಪೊಲಿ ಓಕೆ ಏನಿತ್ತ ಈ ಒಂಜಿ ವೀಡಿಯೋನು ಇಟ್ಟಿಗೆ ಮಂತದಲ್ಲಿ ಓಕೆ ಟೇಕ್ ಕೇರ್ ಬೈ